ಟೀಮ್ ಜೇನುಗೂಡು ಅರ್ಪಣೆ ಮಲ್ಪುನ 10 ಮನಸ್ಲೆನ ಒಂಜಿ ಪೊರ್ಲ ಕತೆ ಪುನ್ನಮದ ಬುಲ್ಪು. ಕಡೆತ್ತ ಬುಲ್ಪು ಕತೆ ಮುಡಿತಿನಾರು ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್. ಸ್ವರಸಿಂಗಾರ ಗೀತಾ ಲಕ್ಷ್ಮೀಶ್. ಸಂಕಲನ ಅಶ್ವಥ್ ಪೂಜಾರಿ. ಪೋಸ್ಟರ್ ಡಿಸೈನ್ ಹರೀಶ್ ಎಸ್ ಉಪ್ಪಿನಂಗಡಿ. ಇಲ್ಲದ ಗೇಟುದುಲೈ ಬತ್ತಿ ರಾಕೇಶ್ ರಾಧಿಕನುಲೆ ತೊಂದು ಇಲ್ಲದುಲೈ ಬರ್ಪೆ. ಬತ್ತಿನ ಅಕ್ಲೆಗ್ ಎದುರಾಯ್ನ ರಾಮಣ್ಣಗ್ ಶೇಖರನ ಮಗಲಿನ ಗುರ್ತ ತಿಕ್ಕೊಂಡು ಮೂಲ್ದನೆ ಮೂಲು ಇಮನೊಟ್ಟುಗು ಪಂದು ಆಲೋಚನೆ ಮಲ್ತು ಅಕಲೆನ ಎದುರು ಬತ್ತಿನರೇನು ರಾಕೇಶೇ ಕಣ್ಣು ಬಾಸೆ ಕೈ ಬಾಸೆಡು ಮನಿಪಂದೆ ಕುಲ್ಲಾವೆ. ತನ್ನಕಲೆರ್ದು ದೂರಾದ ತಾನು ತೂವಂದಿನ ಅಂಡ ಕೇಂಡಿನೆಕ್ ಕಟ್ಟದಿನ ಕನತ್ತ ಪೊಸ ಬದುಕು ಪೊರ್ಲುಡು ಉಪ್ಪು ಪನ್ಪಿ ಅಂಗಲಾಪುಡು ಇತ್ತಿನ ರಾಧಿಕಗ್ ತನ್ನ ಜೀವನಗ್ ಸಾಧಿದ ಬುಲ್ಪು ಆಪಿನಾಯೆ ಎಂಬಿ ಈ ರಾಕೇಶ್ ಅತ್ತು ಆಯೆ ತನ್ನ ಬದುಕನು ಪೊತ್ತಾವುನಾಯೆ ಪಂದು ಪನ್ಪಿನಕ್ಲು ಏರ್ಲ ಇಜ್ಜೇರು. ರಾಧಿಕನುಲೆ ತಂದು ಸೀದ ತನ್ನ ಕೋನಿಗೆ ಪೋಯಿನ ರಾಕೇಶ್ ಅಲೆಡ ಪೊರ್ಲುಡು ಪಾತಿರುವೆ. ರಾಧಿಕಾನ ಮಿತ್ತು ಇಪ್ಪುನ ಪಗೆ ಮೊಲೆನ ಬೆಪ್ಪುದ ಅಪ್ಪುಗೆದ ಸೇಕ ಪಡೆ ಉಡುಪಂದು ಇಪ್ಪುನ ಉಡಲ ಆಸೆ ಅಲೆ ಬಾಲ್ದ ತುಡರು ತೆಕ್ಕದು ಅಲೆ ಮಾನೋಗು ತೂತ್ತ ಕೊಲ್ಲಿದೀದು ತನ್ನ ಬದುಕನು ಸರಿ ಮಲ್ತೊನ್ನ ಬುದ್ಧಿ ಒಂದು ಒವೆನ್ಲಾ ತೋಜವಂದೆ ಎಡ್ಡೆ ನರಮಾನಿ ಲೆಕ್ಕ ನಾಟಕ ಮಲ್ಪುವೆ. ಆಯನ ಉಡಲ್ದ ಕೈಪೆ ತೆರಿಯಂದಿ ರಾಧಿಕಾ ಆಯನ ಕೋನೆದ ಸಿರಿವಂತಿಕೆ ತೂದು ಕಲ್ಪನಾ ಲೋಕುಡು ಇಪ್ಪಲು. ಆ ಲೋಕುಡು ಇತ್ತಿನ ಅಲೆಗು ಫ್ರಿಜ್ ಹಿಡ್ದು ಪರ್ಪಿನ ಬಾಜೆಲೆ ಗೆತ್ತು ಅಲೆಗು ಗೊತ್ತಾವಂದೆ ಲೆಕ್ಕ ಐಕೊಂಜಿ ಪುಡಿ ಬೆರಕೆ ಮಲ್ತು ಕೊರ್ಪೆ. ಅಲೆಗು ಬಾಜೆಲ್ದ ಪುಡಿತ ಅಮಲಿ ಏರು ನಡೆ ಮುಟ್ಟ ತಾನು ಸ್ಕಾಚ್ನ ಗ್ಲಾಸ್ಗೆ ಪಾಡುದು ಐಕು ಸೋಡಾ ಐಸು ಪಾಡುದು ದುಂಬುದ ಕಜ್ಜುಗು ತಯಾರಾವೊಂದುಲ್ಲೆ. ಒಂಜಿ ರೀತಿದ ವಿಕೃತ ಆನಂದ ಆಯನ ಉಡಲುಡು. ಇನ್ನು ಮೊಲೆನ ಸುಖ ಪಡೆದು ಐತ ದೇಕಿನ ಮೊಬೈಲ್ಡ್ ದಿಂಜಾದು ಅವೇನು ಚಂದ್ರಿಕಾಗ ತೋಜಾದು ಅಲೆನ ಬಾಯಿ ಮುಚ್ಚಾವುಡು. ಬೊಕ್ಕ ಅಲೆನ್ಲ ಇಂಚಿನೆ ಉಂದುವೆ ಮಂಚಡು ಇಂಚ ಆಯನ ಆಲೋಚನೆ ತಿರ್ಗೊಂದಿ ಇಪ್ಪುನಗ ಅಪೆಡ್ದು ರಾಕೇಶ್ನ ಕಾರ್ನು ಬೆರಿಪತ್ತೊಂದು ಬತ್ತಿನ ಸಂಪತ್ ಆಯನ ಕಾರು ಆಯನಿಲ್ಲದ ಗೇಟುದಲೈ ಪೋಯಿನ ತೂದು ತನ್ನ ಕಾರಿನ ಅಡೇಗೆ ಉಂತವೆ. ಕಿಸೆಟಿತ್ತಿನ ಮೊಬೈಲ್ಗೆ ಜೀವ ಕೊರ್ದು 2 ಮಿನಿಟ್ ಪಾತಿರ್ದು ಶೇಖರನಡ ಕೆಲವು ವಿಷಯ ತೆರಿಪಾದು ಅರೆನು ರಾಕೇಶನ ಇಲ್ಲದ ಗೇಟುದಲೈ ಕಡಪುಡುವೆ. ರಾಮನ್ನ ಲೆಕ್ಕ ಶೇಖರನ್ನೆಲ್ಲ ಆ ಇಲ್ಲ ಜಾಲುಗು ಇಲ್ಲದೊಲೈ ಏಪಲ ಪೋದು ಬರ್ರೆ ಏರ್ನೆಲ್ಲ ಒಪ್ಪಿಗೆ ಬೋಡು ಬಂದಿಜ್ಜಾಂಡು. ಆನೆ ಪರಂದಿ ಇತ್ತಿನ ಶೇಖರನ್ನೇ ಪರ್ತಿನ ಆಯನ ಏಸ ಪಾಡೊಂದು ಗೇಟುದುಲೈ ಪುಗ್ಗಿನಾರು ಜಾಲ್ಡ್ ತಿರ್ಗೊಂದು ಇತ್ತಿನ ಕಾಪೆಲ್ದ ಟಾಮಿ ಬೊಕ್ಕ ಜಿಮ್ಮಿನ ಇಲ್ಲದ ಪಿರಮರ್ಗಿಲ್ದ ಗೂಡುದುಲೈ ಪಾಡಿಯರು. ಪುಚ್ಚದ ಪಜ್ಜದಿ ಒಂದು ಚಾವಡಿದ ಬಾಮೊಗು ಬತ್ತಿನರೆಂತೂದು ರಾಮನ್ನೆ ಒರಾನೆ ಅಲ್ಕದು ಬುರಿಯರು. ಬಿಮ್ಮೊಗು ಬೆರೆಲದಿದು ಮನಿಪುಚ್ಚಿ ಪಂದು ರಾಮಣ್ಣಡ ಪಂಡಿನ ಶೇಖರನ್ನೇ ಅವೇ ಪಜ್ಜಡು ಇಲ್ಲದ ಅಟಿಲ್ದ ಕೋನೆಗೆ ಅರೆನ್ಲೆ ತೊಂದು ಪೋದು ಒರಾನೆ ಅರೆನ ಅರಾದ ಪತ್ತು ಸ್ವರದಾಂತಿನ ಬುಲಿಪುಡು ರಾಮಣ್ಣನ ಪುಗಿಲೆ ಚಂಡಿ ಮಲ್ಪೇರು. ಬುಲಿಪುದ ಪಿರಾವುದ ಕತೆ ತೆರೆದಿತ್ತಿ ರಾಮನ್ನೇ ಅಡೇಗೆ ಶೇಖರಣ್ಣನ ಬೆರಿ ಬೊಟ್ಟುದು ಕೋನೆದುಲಾಯ್ಡುಪ್ಪುನ ಇರೆನ ಮಗಲನೆ ಶೀಲಾ ಬೊಕ್ಕ ಪ್ರಾಣುಗು ದಾಲ ದೊಕ್ಕೆ ಬರಂದಿಲೆಕ್ಕ ಯಾನುಲ್ಲೆ ಬಂದು ಭಾಷೆ ಕೊರ್ಪೇರು. ಕೋನೆದ ಕೋಂಟುಡಿ ಇತ್ತಿನ ಮಲ್ಲ ಪುರಿಬಲ್ಲು ಕಟ್ಟ ಪತ್ತೊಂದು ಪಿದಾಡಿನ ಅರೆನು ಶೇಖರನೆ ಉಂತಾದ ಸಂಪತ್ತು ಒಟ್ಟಿಗಿಪ್ಪುನ ವಿಷಯ ಪನ್ಪೇರು. ಜಾಲದ ಬೊಲ್ಪು ತೆಕ್ಕಾದ ಕತ್ತಲೆದ ಸಾದಿಡು ಕಲ್ವ ಪಜ್ಜೆದೀದು ಬರ್ರೆ ಸಂಪತ್ಗೆ ಸೂಚನೆ ಕೊರ್ಪೇರು. ತನ್ನ ಅಪ್ಪೆ ಇಲ್ಲಡೆ ಇತ್ತಿನ ಪ್ರೇರಣ ರಾತ್ರಿಡು ಸ್ವರ ಕೊಡ್ನ ಸಂಪತ್ನ ಮೊಬೈಲ್ದ ಪಾತಿರುಗು ಕಿಬಿಯಾದು ಜೈದಿನ ಅಮ್ಮೆರಿಗು ತೆರಿಯಂದಿ ಲೆಕ್ಕ ಸ್ಕೂಟಿಡು ಸಂಪತ್ ಪಣ್ಣಿನ ಜಾಗೆ ಇತ್ತಿಯಲು. ರಾಮನ್ನರ್ದು ಪ್ರೇರಣೆಗೆ ಆಯಿ ಅನ್ಯಾಯ ತೀರಿನ ಸಂಪತ್ ರಾಕೇಶಗೆ ಕೊರ್ಪಿನ ಶಿಕ್ಷೆದ ಪೊರ್ತುಡು ಇರೆಲ್ಲ ಜೊತೆ ಮಲ್ಪೆ ಪಂದು ಕೊರ್ನ ಭಾಷೆದ ಲೆಕ್ಕನೆ ಪ್ರೇರಣನು ಈ ಪೊರ್ತು ಜೊತೆ ಮಲ್ತೊನ್ವೆ. ಇತ್ತೆ ಅಂಚಿತ್ತಿ ಪೊರ್ತುಡು ಪ್ರೇರಣಾ ಬೊಕ್ಕ ಚಂದ್ರಿಕಾನೊಟ್ಟುಗು ರಾಕೇಶನೇ ಇಲ್ಲದುಲೈ ಕತ್ತಲೆಗೆ ಕನ್ನಾವೊಂದು ಪೊಗ್ಗುವೆ. ಇತ್ತಿನ 2 ಜನ ಬೊಕ್ಕ ಬತ್ತಿನ 3 ಜನ ಅಂಚ ಒಟ್ಟು 5 ಜನಲ ಚಾವಡಿದ ಮೂಲೆದ ಕತ್ತಲೆಡು ಉಂತೊಂದು ಕೋನೆದುಲೈ ಬಾಕಿಲು ಪಾರ್ದು ರಾಧಿಕನ ಒಟ್ಟಿಗೆಪ್ಪುನ ರಾಕೇಶನು ಪಿದೈ ಲೆಪ್ಪುನು
ಎಂಚ ಅತ್ ಬಾಕಿಲ್ ತರ್ತು ಉಲೈ ಪುಗ್ಗುನ ಪಂದು ಅಂದಾಜಿ ಆವಂದೆ ಮಂಡೆ ಬೆಚ್ಚೊಡು ಇಪ್ಪುನಗ ದಾದನ ಸಾಧಿ ತೆರಿನ ಪ್ರೇರಣ ಸಂಪತ್ನ ಕೆಬಿಟ್ಟು ಆ ಸಾಧಿನಿ ತೆರೆಪಾದು ಇಲ್ಲದ ಮೇನ್ ಸ್ವಿಚ್ ಕೆಪ್ಪಲು ಕೋನೆಡು ನನದಾನೆ ರಾಧಿಕನ ಜೊತೆಟಿತ್ತೊಂದು ಅಲೆನೊಟ್ಟುಗು ಸೊರ್ಕುನೇನೆ ತನ್ನ ಮೊಬೈಲ್ಡ್ ದಿಂಜ ಒಂದು ಚಂದ್ರಿಕನ ಬಾಯಿ ಮುಚ್ಚಾದು ಅಲೆನೊಟ್ಟುಗು ಜೀವದ ಬೆಚ್ಚ ಉಸುಲು ಬದಲು ಮಲ್ಪಡು ಪನ್ಪಿ ಉಮೇದಡಿ ಇತ್ತಿನ ರಾಕೇಶ್ ಕರೆಂಟು ಪೋದು ಕಬ್ಬಿನ ಕರ್ಗಂಡ ಕತ್ತಲೆಗೆ ನೆರೊಂದು ರಾಮನ್ನನು ಲೆತ್ತೊಂದು ಕೋನೆದ ಪಿದೈ ಬರ್ಪೆ ಕೋನೆದ ಪಿದೈ ಬತ್ತಿನಾಯನ ಪಿರಾವುಡು ಬತ್ತು ಆಯನ ಅಟ್ಟೆ ಮುಟ್ಟೆ ಪೊಲಿದು ಪೋಪಿ ಲೆಕ್ಕ ಇತ್ತಿತ್ರಾಣ ಒಟ್ಟು ಮಲ್ತದು ಗಟ್ಟಿಡು ಸಂಪತ್ತು ಪತ್ತನಗ ಆಯನ ಉಸುಲುದ ಸ್ವರ ಪಿದೈ ಬರಂದಿ ಲೆಕ್ಕ ಶೇಖರನ್ನೇ ಅರೆನ ಬೈರಾಸನು ಪುಂಟಿ ಮಲ್ತದು ಆಯನ ದೊಂಡೆಗೆ ತಲ್ಲದು ಗಟ್ಟಿಡು ಬಿಗುಪ್ಪೇರು ರಾಮಣ್ಣನ ಕೈಟಿತಿ ಪುರಿಬಲ್ಲದ ಉರ್ಲುಡು ರಾಕೇಶ್ನ ಕೆಕ್ಕಿಲ್ನು ಬಿಗಿತೇರು ಬಲ್ಲದ ಕೊಡಿನ ಚಾವಡಿದ ಜಂತಿಗೆ ದಕ್ಕೀರು ಕತ್ತಲೆಡೆ ಜಂತಿಗೆ ದಕ್ಕಿನ ಬಲ್ಲದ ಕೊಡಿ ತಿಕ್ಕಿನ ಪ್ರೇರಣಾ ಬೊಕ್ಕ ಚಂದ್ರಿಕಾ ಬಲ್ಲುಗು ತನ್ಕುಲೆ ಶಕ್ತಿ ದಿಂಜಾಯರು ಗರ್ಗಂಡ ಕತ್ತಲೆಡು ಬಿಜಿಪರ ಆವಂದಿ ಲೆಕ್ಕ ಪತದಿನ ಸಂಪತ್ನ ಪತ್ತಾಟಿಗೆ ಸ್ವರಬರಂದಿ ಲೆಕ್ಕ ಶೇಖರನೆ ದೊಂಡೆಗೆ ತಲ್ಲಾದಿನ ಬೈರಾಸು ರಾಮನ್ನೇ ಪಾಡಿನ ಪುರಿಬಲ್ಲ ಕೈಪು ಎನ್ನ ಸುತ್ತ ದಾದ ಆವಂದುಂಡು ಪಂದಿ ಎನ್ನರಲ ಅವಕಾಶ ಕೊರ್ಜಿ ರಾಕೇಶಗ ಎನ್ನರ ಅಂದಾಜು ಮಲ್ಪನಗ ಪುಣ್ಣುಲನ ಶಕ್ತಿ ಪನ್ಪಿನವು ಅಯನ ಇಲ್ಲದ ಜಂತಿಡು ನೇಲ ಒಂದು ಇತ್ತಂಡು ತನ್ನನ್ನು ಬೆತ್ತಲೆ ಮಲ್ತು ಅನುಭವಿಸಾದು ತನ್ನ ಜೀವನ ಕತ್ತಲೆ ಮಲ್ತಿನಾಯೇ ಬೇನೆ ಅನುಭವಿಸೋಡು ಪನ್ಪಿ ದುನಿಪು ಪ್ರೇರಣನ ತನ್ನ ಪಾಸಡಿನ ಉಸುಲು ದೆತ್ತು ಅಲೆ ಪುದರ್ಗ ಮಜ್ಜಿ ಪೂಜಿನಾಯನ ಉಸುಲು ಕಡಿಪುನ ಕೋಪ ಚಂದ್ರಿಕಡ ರಡ್ಡು ಪೊನ್ನುಲೆನ ಬಿಸಿರು ಏತಿ ಇತ್ತಂಡು ಪಂಡ ಬಲ್ಲುಡು ನೇಲಿನ ಒಂತೆ ಪೊರ್ತುಡೆ ಆಯನ ಜೀವದ ಉಸುಲು ಉಂತುದಿತ್ತಂಡು ಆತು ಪೊರ್ತಾನಗ ಸಂಪತ್ ಪಾಡಿನ ಇಲ್ಲದ ಮೇನ್ ಸ್ವಿಚ್ ಇಡೀ ಇಲ್ಲನು ಬುಲ್ಪು ಮಲ್ತುಂಡು ಉಸುಲು ದಾಂತೆ ನೇಲುಂದು ಇಪ್ಪುನ ರಾಕೇಶನ ಜೂವ ತೂನಗ ಐನು ಜನಕ್ಲ ದಾದನ ಎಡ್ಡೆ ಮಲ್ತ ಪನ್ಪಿ ಸಂತೋಷು ತನಿಕ್ಲೆ ಕೋಪದ ಬೆಪ್ಪು ತೆಕ್ಕುಂಡು ಪನ್ಪಿಲೆಕ ಚಂದ್ರಿಕಾ ಬೊಕ್ಕ ಪ್ರೇರಣ ಪತದಿನ ಬಲ್ಲದ ಕುಡಿ ಮೆಲ್ಲ ಮೆಲ್ಲನೆ ಬುಡ್ಬೇರು ಬಲ್ಲು ಬುಡಿನ ಲೆಕ್ಕನೆ ಮೆಲ್ಲ ಮೆಲ್ಲನೆ ಭೂಮ್ಯಪ್ಪನ ಮಟ್ಟಿಲ್ದು ಜೊತೆ ರಾಕೇಶೆ ಮಾತೆರ್ಲ ಸೇರ್ದು ಆಯನ ಪುನನು ಆಯನ ಕಾಡು ತೀಯೇರು ಸಂಪತ್ ಡ್ರೈವರ್ ಆಯಡ ಶೇಖರನ್ನೇ ಪಿರಾವುಡು ರಾಕೇಶನ ಪಾತ್ರದ ಲೆಕ್ಕನೆ ಏತೋ ಜನನ ನೇಲಾದಿನ ಶೇಖರನ್ನಗ ಇಂಬೆನು ನೇಲಾವನು ಬಂಗ ಆವಂದು ರಾಮನ್ನೇ ಬೊಕ್ಕ ಪೊನ್ನುಡು ರಾಕೇಶ್ ಕೊರ್ನ ಬಾಜೆಲ್ನ ಪರ್ದು ಮತಿ ತತ್ತದು ಬೂಡ್ದಿತ್ತಿನ ರಾಧಿಕನ ಕೈತಲು ಬಲ್ತೇರು ಮೋನೆಗೆ ನೀರು ಪಾಡೋದು ಅಲ್ಲಿನ ಬಾಮಿದು ಲಕ್ಕನಗ ಎಚ್ಚರ ಆಯ್ನ ರಾಧಿಕಾ ಚಂದ್ರಿಕನ ಅಲ್ಪ ತೂದು ವರಾನೆ ಪೋಡಿಯೋಲು ಅಪಗ ಪ್ರೇರಣ ಅಲ್ಪ ನಡತಿನ ಕತೆ ಬೊಕ್ಕ ರಾಕೇಶ್ನ ಪುರಪು ಪನ್ನಗ ತಾನು ಮಲ್ತಿನ ತಪ್ಪು ಅರ್ಥ ಆಯ್ನ ರಾಧಿಕಾ ಚಂದ್ರಿಕನ ಅರಾದು ಪತ್ತದು ಮಾಪು ಕೆಂಡಲು ಪುನಕೊಂಜಿ ವ್ಯವಸ್ಥೆ ಮಲ್ತು ಬತ್ತಿನ ಸಂಪತ್ ಪೊಕ್ಕ ಶೇಖರನ ನೊಟ್ಟುಗು ಅಕುಲಕುಲು ಅಕಲ್ನಕಲ್ನೆ ಇಲ್ಲಗ ಸೇರೊನ್ನೇರು ಆ ಇಲ್ಲಡ್ ಅವೇತು ನೆತ್ತಿರ್ದ ಕಲೆ ಮಾಜಾದು ಮಾನ್ಯ ಕೀರ್ತಿನೆಕ್ ಸಾಕ್ಷಿ ಒರಿಪಾವಂದಿನ ರಾಮನ್ನೇ ತಾನಿತ್ತದು ನಡತಿ ಕೊಲೆತ ನೆತ್ತಿರು ಒಚ್ಚಿದು ಗುರ್ತ ಮಾಜಾವರ ಹೆಸರು ಮಲ್ತೇರು ಮನದನಿ ಊರಿಡೀ ಸುದ್ದಿ ಸಾದಿ ಬರಿತ ಕುಕುದ ಮರಟ್ಟು ರಾಕೇಶೆ ಬಲ್ಲದೆ ತೊಂದೆ ಬತ್ತಿ ಪೊಲೀಸ್ ತಕುಲು ಪರ್ಪೆಲೆ ಶೇಖರಣ್ಣನ ಸಾಕ್ಷಿಗೆ ತಂದು ಆತ್ಮಹತ್ಯೆ ಪಂದು ಕೇಸ್ ಮುಗಿತೇರು ಊರುದ ಅವೇತೋ ಪೊನ್ನುಲು ಇಲ್ಲ ಮದೆಟ್ಟು ಆಯನ ಮರಣಗು ತಿಳಿತೇರು ಅವೇತೋ ಪೊನ್ನುಲೆನ ಅಪ್ಪೆ ಅಮ್ಮೆ ಮಾರಿ ಪೋಂಡು ಪಂದು ಪಾತಿರಿಯರು ದಿನಕುಲು ಕರೆಯೊಂದಿಲ್ಲ ಸಂಪತ್ನ ಪ್ರಯತ್ನಡು ರಾಧಿಕಾ ಮದಿಮೆ ಆದ ಕಂಡನಿ ಇಲ್ಲಡು ಖುಷಿಟ್ಟು ಇಲ್ಲಲು ಲೀಲಕ್ಕನ ಚರಿಪಿರಿ ಕಮ್ಮಿ ಆತಂಡು ಶೇಖರನ್ನೇ ಪರ್ಪಿನ ಬುಡಿದು ಇಲ್ಲದ ಜವಾಬ್ದಾರಿಗೆ ತೊಂದೇರು ಗುಲಾಬಿ ಅಕ್ಕನ ಮೋನೆಡು ತಿಲಿಕೆ ದಿಂಜಿದಂಡು ಪರ್ಪ ಕರಿದು ದಿನ 15 ಆತಂಡು ರಾತ್ರಿಡು ದಿಂಜಿದು ಮೋನೆದ ಚಂದ್ರನ ಸಂಪುದ ಬುಲ್ಪು ಲೋಕುಡೊರ್ಮೆ ಪರಡಿದು ಜನಮಂದಿಗೆ ಸಂಪು ಕೊರ್ಪಿನ ಪುನ್ನಮೆದ ದಿನ ಆನಿ ಪ್ರೇರಣಾ ಬೊಕ್ಕ ಸಂಪತ್ ಶೇಖರನ್ನೇ ಗುಲಾಬಿಯಕ್ಕ ಲೀಲಕ್ಕನು ಎದುರು ಕುಲ್ಲಾದು ರಾಮಣ್ಣನ ಸಾಕ್ಷಿಡು ಚಂದ್ರಿಕನು ಸಂಪತ್ಗೆ ಮದಿಮೆ ಮಲ್ತದು ಕೊರ್ಪರ ಪಂದು ಕೇನೊಂದುಲ್ಲೇರು ಸಂಪತ್ ಚಂದ್ರಿಕನ ಮದಿಮೆಗೂ ಒಪ್ಪಿಗೆ ತಿಕ್ಕಂಡು ಪನ್ಪಿನ ಸಾಕ್ಷಿಗೆ ಆ ಇಲ್ಲಡು ಖುಷಿತ್ತ ತೆಲಿಕೆ ಪನ್ಪಿನವು ಇಡೀ ಊರಿಗೆ ಕೇನೊಂದುಂಡು
ಅಮಾಸೆದ ಕಬಿದಿ ಕತ್ತಲೆ ಕರಿದು ಪುನ್ನಮೆದ ಬೊಲ್ಪು ಆ ಕುಟುಂಬಗ್ಲ ಸಿರಿ ಸಿಂಗಾರದ ದೇಕಿಗೆ ಬತ್ತದು ಅಕ್ಲೆನ ಬಾಳು ಬಂಗಾರ ಒಂದುಂಡು ಪನ್ನೊಂದು ಪುನ್ನಮೆದ ಬೊಲ್ಪುಗು ಮುಗಿತಲದ ಬೊಟ್ಟು ದೀವೊಂದಿಲ್ಲ. ಕತೆ ಎಂಚ ಇತ್ತುಂಡು ನಿಕಲ್ನ ಅಭಿಪ್ರಾಯ ತಿರಿಪ ವರತೆ ಸುಲ್ಮೆಲು ಮಾತಿರೆಗ್ಲ.